ಕಾಲೇಜಿದಾ ಕಾಲೇಜಿದಾ ಕಿನ್ನ ಲವ್ ಸ್ಟೋರಿ ಏರ್ನ ಏನೇನ ಒಕ್ಕಡೆ ಒಕ್ಕಡತ್ತು ನಿಜ ಕೇನ್ಗ ಬಲೆ ಗೈಸ್ ಏನಪ್ಪ ಅಂತೀರಿ ಕೇನ್ಗ ಬಲೆ ಬಲಿ ಸ್ಟಾರ್ಟ್ ಮಾಡ್ಬೇಕತ್ತಾ ವೆಲ್ಕಮ್ ಟು ಅಪ್ಪು ತುಳು ವ್ಲಾಗ್ಸ್ ಮಾತಿರನ ವೆಲ್ಕಮ್ ಮಲ್ತೊಂದಿಲ್ಲ ಎಕ್ಲ ಕಡೆ ಹಿಡ್ದು ಎಕ್ಲ ಕಿನ್ಯ ಕಾಮಿಡಿ ಕಿನ್ಯ ಬಂಡ ಇತ್ಮಲ ಎಕ್ಲ ತೆಲಿಪನ ಪ್ರಯತ್ನ ಬರ್ಪ ತೆಲಿಪು ನಕ್ಲಂಡ ತೆಲಿಪುಲೆ ತೆಲಿಪು ನಕ್ಲಂಡ ತೆಲಿಪುಲೆ ತೆಲಿಪು ಜರಡ ತೆಲಿಪೊಡ್ಚಿ ದಾಯಿ ತೆಲಿಪೊಡು ಬಂದ ಏತು ಟೆನ್ಷನ್ ಇತ್ತುಂಡಲ್ಲ ಟೆನ್ಷನ್ ಮರತ್ತು ಪೋಡು ಏಪಲ ಜಾಲಿ ಡಿಪ್ಪೊಡು ಬಿಂದಾಸ ಡಿಪ್ಪೊಡು ಇಷ್ಟ ಅಂಡ ಲೈಕ್ ಕೊರ್ಲಿ ಅಲ್ಲಿ ಇಷ್ಟ ಅಂಡ ಲೈಕ್ ಕೊರ್ಲಿ ಇಷ್ಟ ಆಯ್ಜಿಂದ ಲೈಕ್ ಕೊರಡ್ಚಿ ಲೈಕ್ ಬೋಡು ಯಾನ್ ಬಂಗಾರ ಪೂಜೆನ ಒಂಜಿ ವಿಡಿಯೋ ಮಲ್ ಬ್ರೇತ್ ಬಂಗಾರ ಪೂಜಾ ಲೈಕ್ ಬೋರ್ಡ್ ಲೈಕ್ ಇಂಪಾರ್ಟೆಂಟ್ ಅಂಚನೆ ಅಕ್ನ ಪ್ರೀತಿಲೇ ಇಂಪಾರ್ಟೆಂಟ್ ಗೊತ್ತನೆ ನಮ್ಮನ ಮಿತ್ ಏಪಲ ಅಕ್ನ ಪ್ರೀತಿ ಅಭಿಮಾನ ಏಪಲ ಇಂಚನೆ ಇಪ್ಪಡು ಇತ್ತೀನಾ ಕಾಲೇಜಿದಾ ಕಿನ್ನ ಲವ್ ಸ್ಟೋರಿ ಏನೇನ ಒಕ್ಕಡತ್ತು ನಿಜ ಕೇನ್ಗ ಬಲೆ ಗೈಸ್ ಏನಪ್ಪ ಅಂತೀರಿ ಕೇನ್ಗ ಬಲೆ ಬಲಿ ಸ್ಟಾರ್ಟ್ ಮಾಡ್ಬೇಕತ್ತಾ ಏನು ಗೊತ್ತಿದೆ ದುಮ್ ಇತ್ತೆ ಏನದ ಕಾಲೇಜ್ ಮೊಬೈಲ್ ಪೂರ ಉಂಡತ್ತ ಸಡನ್ ಒಂಜಿ ರಪ್ಪ ಮೊಬೈಲ್ ಗಡಪ್ಪ ರಪ್ಪ ನಿಕ್ಲ ಪೋಂದಿಪ್ಪನ ಶಾಲೆ ಕಾಲೇಜ್ ಇಡು ಅಪ್ಪಗ ಎಂಚ ಲವ್ ಸ್ಟೋರಿ ನಿತ್ತುಂಡು ಅಪ್ಪಗ ಮೊಬೈಲ್ ಇತ್ತುಂಡ ಅತ್ತು ಚೀಟಿಡ್ ಬರ ದಕ್ಕುನು ಬರೀತನ ದುಂಪುರ ಮುದ್ದೆ ಮಲ್ತು ಬರ ದಕ್ಕುನು ಬರ ಅಂಚ ಬರೀತುಂಡ ಲವ್ ಲೆಟರ್ ಬರೀದಿಯಾ ಯಾನ್ ಅಂಚ ಈ ಪಂಡೇನು ಮಸ್ತ್ ಇಷ್ಟ ಎಂಕಂದು ಅಂಚ ಬರ ದಕ್ಕುನ ಅಭ್ಯಾಸ ಇತ್ತನ ಅತ್ತು ಬೋರ್ಡ್ ಬರೀಪನ ಪುರ ಅಭ್ಯಾಸ ಇತ್ತುಂಡ ಬೋರ್ಡ್ ಟೀಚರ್ ಬರಪ್ಪೆದಿರ್ ಅಂಚತ್ತಿಯಾ ಬಕ ಲವ್ ಸ್ಟೋರಿ ಬಿಗ್ ಸ್ಟೋರಿ ಶಾಕಿಂಗ್ ನ್ಯೂಸ್ ಬಿಗ್ ಸ್ಟೋರಿ ಇಜ್ಜ ವಂಚದಾಲ ಇಜ್ಜ ವಂಚದಾಲ ಇಜ್ಜ ಸೈಡ್ ಒಕ್ಕಡೆ ಒಂಜಿ ಲೆಟರ್ ಆತಿ ಒಂಜಿ ಸಿಂಗಲ್ ಅತ್ತು ಈರು ಕಾಲೇಜ್ ಪೋಂದಿಪ್ಪು ಮೊಬೈಲ್ ಇತ್ತನಕ್ಕೆ ನಾನು ಮೊಬೈಲ್ ಇತ್ತುಂಡಾ ನಾನು ಕಾಲೇಜ್ ಪೋಂದಿಪ್ಪನಾಗ ಮೊಬೈಲ್ ಬೊಕ್ಕ ಬತ್ತು ನಾನು ಇತ್ತು ಎರಡಿತ್ತಜಾ ಇತ್ತನು ಫಸ್ಟ್ ಪಿಸಿಡ್ ಇತ್ತನು ಮೊಬೈಲ್ ಎರಡಿತ್ತನ ಈರತ್ತೆ ಈರ ಕೊಂಚ ಅಪ್ಪಾಗ ಕೀಪ್ಯಾಡ್ ಮೊಬೈಲ್ ಇತ್ತನು ಇಂಚ ಪುರ ಕ್ಯಾಮರಾ ಪುರ ಸಟ್ ಇತ್ತಜಿ ಅಪ್ಪ ಪುರ ಇತ್ತು ಪುರ ಜೋಕ್ಲ ಅಂಚತ್ತಿಯ ಕ್ಯಾಮರಾ ಸಟ್ಟಿ ಆವಡ್ ಮೊಬೈಲ್ ಇತ್ತು ಪುರ ಏರ ಅಂಚಿತ ಪುರ ಪತೊನ್ ಬೇರೆ ಮೊಬೈಲ್ ಅದ ಅಪ್ಪ ಮೇಲೆ ಲಡಾಯಿ ಮಲ್ತಂಡಲ್ಲ ಮೊಬೈಲ್ ಮಲ ಮಲ್ಲನೆ ಅವಡಿತ್ತೆ ಅಂಚ ಏನತ್ತದ ನಿಕ್ಲ ಟೈಮ್ ನಪ್ಪಂಗ ರೋಸ್ ಕೊರ್ಪೇದು ನನ್ನ ಅತ್ತು ಮಲ್ಲಿಗೆ ಕೊರ್ಪೇದು ನನ್ನ ಮಲ್ಲಿಗೆ ಕೊರ್ಪೇದು ಅಲ್ಲ ಅವೇ ಬಂದು ಅವೇ ಸ್ಟೋರಿ ನಮಕ್ ಬೋಡೈನಿ ಅದು ಗೊತ್ತಿನ ಇತ್ತಂಚತ್ ಇತ್ತೆ ರೋಸ್ ಪಂಡ ಕೈ ಪತಂ ಪೋಪುನು ಇತ್ತು ಪುರ ಅಂಚತ್ತ ಲಾ ನಿಕ್ಲು ಪೂರ ಪೋಂದಿಪ್ಪು ಅಂಚ ಪುರ ಇತ್ತುಂಡ ಕೈ ಪುರ ಪತಂ ಪೋಪುನು ಕಾಲೇಜ್ ಪುರ ಪೋನಾಗ ಪೋಡಿಗೆ ಹಾಪೇದುಂಡ ಇತ್ತು ಪುರ ಏರಲ್ಲ ಏನು ಪೂಜರತ್ತ ಟೀಚರ್ ಎಲ್ಲ ನನ್ನ ಪೂಜರ್ ಇರಲ್ಲ ಒಂದು ಪೂಜರತ್ತೆ ಅಂಚ ಬನ್ಯಾನು ಟೀಚರಿಗೆ ಲವ್ ಲೆಟರ್ ಕೊರ್ಪೇರು ಅಂದಿತ್ತ ಟೀಚರಿಗೆ ಕೊರ್ಪೇರತ್ತ ಅಂಚ ಬನ್ಯಾನು ಒಕ್ಕಡೆ ಮಾರೆ ಕಾಮಿಡಿ ಅತ್ತೆ ಕಾಮಿಡಿ ಪಾತೇರ್ನಿ ಬೊಕ ಐಕ್ಲೊಂಜಿ ಬ್ಯಾಡ್ ಕಮೆಂಟ್ ದಾತ ಗೊತ್ತಿನ ಕಾಮಿಡಿಡೆ ಬೋಡು ನೀ ಅಪ್ಪಗದ ಕಾಲ ಲಿತ್ತದ ಕಾಲ ಚೇಂಜಸ್ ಉಂಟು ಅಂದತ್ತ ಪಲ್ಲೆ ಸ್ಟಾರ್ಟ್ ಮಲ್ಪಲೆ ನಮ್ಮನ ದಾಲೆಜ್ಜಪ್ಪ ಏನು ದಾಲೆಜ್ಜಿ ಹೆಂಗೆ ಗೊತ್ತುಂಡು ನಮ್ಮನ ದಾಲೆಜ್ಜಿ ದಾಲೆಜ್ಜಂದ ಪುಸ್ತಕಗಳು ಎಂಜವ ಇದ್ದಿನ ಪುಸ್ತಕಗಳು ಒಂಜಿನ ಪುಸ್ತಕ ಉಂಡತ್ತ ಐಟ್ ಏನ ಬೈತುಂಡು ಅವು ಪುರ ಪಲ್ಲೆ ಐಟ್ ಏನ ಬೈದನು ಇತ್ತ ನಿಕ್ಕ ಗೊತ್ತುಂಡು ಈ ಪುಸ್ತಕಗಳು ಬೈದನು ಪಂಡ ಏನ ಬೈದನು ಪನ್ನ ಐಟ್ ಪಟ ಬೈದುಂಡು ಪಟ ಅವು ಕ್ಯಾಮರಾಡ ಬೈದನು ಪಲ್ಲೆ ಅಂಚತ್ ಎರಡು ಪೋನಾಗ ಗಾಡಿ ಇತ್ತನಪ್ಪ ಕಾಲೇಜ್ ಪೋನಾಗ ಅಪ್ಪಾಗ ಸೈಕಲ್ ಇತ್ತು ಸೈಕಲ್ ಮಲ್ಲಿಗೆ ತೆಗಿರ್ನ ಸೈಕಲ್ ಇತ್ತು ಮೈಂಡ್ ಬೋಡೈ ನವ್ವೇ ನಮಕ್ ಸೈಕಲ್ ಮಲ್ಲಿಗೆ ನವ್ವಿದ್ನ ಮೆಲ್ಲ ಪಾತಿರ ಅವರೆಲ್ಲ ಅಮ್ಮಲ್ಲೇರು ಅಮ್ಮ ಅಂಚೋತಿರು ಅಮ್ಮಲ್ಲೇರು ಗೈಸ್ ಮೆಲ್ಲ ಪಾತಿರ್ಲಿ ಮಾಮಿ ತೀರ್ನ ತೆಲಿಪೇರಿ ನನ್ನ ಮಗನ ವಸ್ತುಲ್ಲ ಕಾಲೇಜ್ ಪೋನಾಗ ಅಂದೆ ಮೆಲ್ಲ ಪಾತಿರು ಎಜ್ಜಾಕ್ಲ ಅವ್ಲು ಅಂಚಿದ್ದು ಬೆತ್ತಡ್ಡುಲ್ಲೇರು ಇಜ್ಜಿ ಆಗ್ಲು ಮೂಲೆಯಲ್ಲಿ ಇಜ್ಜಿರು ತುಗುಲೆ ಗೈಸ್ ಮೆಲ್ಲ ಪಾತಿರ್ಲೇವೆ ಅಮ್ಮಲ್ಲೇರು ಅಮ್ಮ ಬೋಳೆ ಕಣ್ಣು ಅಂತ ಹೋಡಿಗೆ ಅಪ್ಪನರಿಗೆ
నాకు ఇచ్చారు అక్కడ ఉలాయలేరు టీతు ಒಂದುಲ್ಲೇರು ಎಂಕ್ಲು ಪಿದಾಯಡುಕ್ಕುಲೊಂದು ಎಂಕ್ಲೊಂಜಿ ಕಾಲೇಜ್ ಪೋಂದಿಪ್ಪುನಾರು ಮೆಮೊರಿ ಪೂರ ಒಂಜಿ ಪನ್ಕ ಅಂದು ಎಂಚ ಲವ್ ಸ್ಟೋರಿ ಪೂರ ಇತ್ತುಂಡು ಅವು ಒಂಜಿ ಕೇಂದ್ರ ಇಂಟ್ರೆಸ್ಟಿಯಾ ಬೊಕ್ಕರನ ಕೇಂದ್ರ ಬಿಡ ಮಸ್ತ್ ಇಂಟ್ರೆಸ್ಟ್ ಇಪ್ಪುಂಡು ನಮಕ್ ಬೊಕ್ಕರನ ಕೇಂದ್ರ ಇಜ್ಜಿ ಇರಡು ತ್ಯಾನಿಕ್ ಇರಡಿಗೆ ಏನತ್ತ ಇರಡಕ್ಕೆ ಏನಂಡು ಅತ್ತಿ ಅವಾಗ ಸೈಕಲ್ ಪೂರ ಇತ್ತನತ್ತ ಓ ಮಲ್ಲಿಗೆ ಒತ್ತಪಿದಾರಿ ಇದ ಒಂಜಿ ರಡ್ನಮ್ ಜಾತ್ರೆ ಮಲ್ಲಿಗೆ ಉಂಡತ ಮಲ್ಲಿಗೆ ಹೂವು ಅಂಡದಾನೆ ಮಲ್ಲಿಗೆ ಅಂಡ ಅವಿನ ಮುಂದು ಪೂರ ಬರದಿರಟ್ಟು ಪೂರ ಕಟ್ಟುಕೊಂಡು ಹೋಯ್ತನದ ಬಾರದ ಬಲ್ಲಡು ಕಟ್ಟು ಈರು ಸ್ವತಃ ಕಟ್ಟುದಿರ್ತಾರ ಏನ್ ಕೀತ್ನೆಟಲ್ಲ ಮರಿ ಇರು ಬಲ್ಲು ಕಟ್ಟದು ಮಲ್ಲಿಗೆ ಗೊತ್ತು ಚರಿ ಅಂಚ ಅತ್ತಿಯ ಈತ ಗೊತ್ತಿಂದ ಮೆಸೇಜ್ ಪೂರ ಅನ್ಪಿದಾರ ಈಗಲ ಕಾಲ ಇಜ್ಜ ಅಪ್ಪ ಪೂರ ನಮ್ಮ ಮೊಬೈಲ್ ಪೂರ ನಂಬರ್ ಪೂರ ಇಜ್ಜ ಅಪ್ಪ ಮೊಬೈಲ್ ಇತ್ತು ಏನಡ ಫಸ್ಟ್ ಪೀಸಡ್ ಇತ್ತು ಮೊಬೈಲ್ ಇಂಕ ನೆನಪ ಬಾರಿ ಸ್ಟೈಲ್ ಇತ್ತಾರತ್ತೆಯ ಸರ್ತವರು ಭಕ್ತಲಾರ್ದು ಏ ಪಂಡಲಾರು ಪೇಸ್ಲು ಜಪವನೆ ಪನ್ಪೇನು ಅಪ್ಪ ಪುರ ಇತ್ತಿತ್ತು ಕುಜಲು ಅಪುರ ಬಲ್ಲೆ ಇತ್ತಿತ್ತು ಕುಜಲು ಅಪ್ಪ ಈರು ಅವು ಹೂ ಕಟ್ಟವು ಈರು ಇತ್ತಿತ್ತು ಕುಜಲು ಹಲ್ಕಟ್ಟು ಆರ್ನ ಹಲ್ಕಟ್ಟಿಗೆ ಇತ್ತಿತ್ತಿಗೆ ಅವನ್ ಇತ್ತದ ಪುಂಜು ಈರದ ಬಂದು ಇತ್ತೇನ ಕುಜಲು ಕಾಲೇಜ್ ಎನ್ನ ಜುಟ್ಟಿತ್ತು ಪುರ ಪಣೊಂದು ಇತ್ತರತ್ತ ಏನಡ ಸುಲ್ಲೆ ಬಿಡ್ತು ನೀರು ಸರ್ತ ಪುರ ಭಕ್ತಲೆ ಸ್ಟೈಲ್ ಸರ್ತ ಭಕ್ತಳೆ ಅಬ್ದುಲ್ ಕಲಾಂ APJ ಅಬ್ದುಲ್ ಕಲಾಂ ಕೂಡ ಒಂಜಿ ಒಂಜಿ ಚೈನ್ ಬತ್ತದ ಒಂಜಿ ಪದಕ್ಕ ನೇಳೆ ಓಂ ಅಪುರ ಉಂಡತಿ ಗೈಸ್ ಮಲ ಆರ್ನ ಶಾಲೆದ ಬ್ಯಾಗ್ ಗುಂಡಿಲ್ಲಡು ಪೂರ ಅವೇ ಇಪ್ಪುನು ಸಾಧಾರಣ ಓಮ್ಗೆ ಬಕ್ಕೊಂಜಿ ಸ್ಪೆಲ್ಲಿಂಗ್ದ ಪೂರ ನೆಲೆಯ ಕಾಲೇಜ್ ಒಂದಿಪ್ಪುನಾಗ ಭಾರಿ ಸ್ಟೈಲ್ ಇತ್ತೇರಿಯಾ ಅಂಚದರೆ ಗೊಂಜಿ ಪೊನ್ನು ಲೈನ್ ಬಾರ್ದಲು ಈ ಜನಕ್ಕೆ ತಿಕ್ಕಿನಿಜ್ಜಿ ತಿಕ್ಕಿನಿಜ್ಜತ ತಿಕ್ಕುನೆ ನಂದವ ಮಾರ್ಕೆಟ್ ಅಂಚತ್ತಿಯ ಪಲ್ಲೆ ಇರ ಪಲ್ಲೆ ಎನ್ನ ದಾಲೆಜ್ಜಿ ಬಂದು ಏನ ದಾಲೆಜ್ಜಿ ಪಲ್ಲೆ ಈ ಪಂಡತ ನನದಾದ ಬೊಕ್ಕ ದಾಲೆಜ್ಜಿ ಬೊಕ್ಕ ಅಂಚಪುರ ಇತ್ತದ ಪುರ ದಾಲೆಜ್ಜಿ ಪಿಕ್ಚರ್ ಬೋತಾರ ಇಜ್ಜಪ್ಪ ಅಂಚಪುರ ಎಂಚಿನ ಅಪ್ಪ ಪೂರ ಪೋಡಿಗೆ ಎತ್ತನವ ಏನ ಪೋಡಿಗೆ ಎತ್ತನ ಪೂರ ಪೋಡಿಗೆ ಅಪ್ಪ ನೀನು ಶಾಲೆ ಪೂರ ಪೋಡಿಗೆ ಹಾಪಿದ್ದು ಜೈತಂಜಿ ಪೊಣ್ಣ ಪ್ರಪೋಸ್ ಮಲ್ಪಡಂಡ ಟೀಚರ್ ಪೂರ ಪನ್ಪೆ ಪೂರ ಅಂಜಿ ನಿಜ್ಜಂಡ ಅಪ್ಪ ಪೂರ ಸಪೋರ್ಟ್ ಇತ್ತೇರು ಏರ್ ಸಪೋರ್ಟ್ ಇತ್ತು ಕೆಲವು ಹೆಂಗ ಫ್ರೆಂಡ್ ನಾಗಲು ಪೂರ ಸಪೋರ್ಟ್ ಇತ್ತೇರು ಪೋಡಿಗೆ ಅದ ಮರತ ಮಿತ್ತು ಬರ ಕುಲ್ಲುದು ಕಾಕಜಿ ಮರತ ಮಿತ್ತುಕುಲ್ಲ ಮಂಗೇನ ಮರತ ಮಿತ್ತುಕುಲ್ಲ ಸತ್ಯ ಸೈಡ್ ತೂಡಂಡ ಸೈಡ್ ತೂಪುನೇನ ಸರ್ತಾನೆ ತೂಪುನು ಸತ್ತಿಂಚ ಡೈರೆಕ್ಟ್ ತೂಪುನು ಕ್ಲಾಸ್ ನಿಜಗಳು ಇಂತಾರ ಒಂತರ ಕ್ಲಾಸ್ಗಳು ಎನ್ನ ಕ್ಲಾಸ್ 10 ಕ್ಲಾಸ್ ಕುಲ್ಲಾರ ಕ್ಲಾಸ್ ಏನತ್ತ ಎನ್ನ ಕ್ಲಾಸ್ 10 ಆರು ಯಾವ ಕ್ಲಾಸ್ ಎನ್ನ ತಿರ್ತು ಎನ್ನ ಡೌನ್ ಸೆಕೆಂಡ್ ವಿಸಿಟ್ ನಾನು ಫಸ್ಟ್ ವಿಸಿ ಅಲ್ತೊಡಗೆ ಎಂಚೆ ಏಕ್ಲಾ ತೂ ಇಂತಾರ ಅಂದದ ಏಕ್ಲಾ ಅದು ಪೂರ ತೂವರೆಂಚವು ಓಕೆಂಚ ಕಂಡಿಡ ತೋಜು ನಿಂಚನೆ ಅಂಚಗುಲು ತೂಪೆತರ ಅಂದದ ಕನೆಂಗ್ಲು ಪೋಪೆನ ಒಂಜೆ ಏರಿಯಾ ಆಡದು ಅಂಚ ಅಂಚನ ಐಕಿನ ಅಂತನು ಪನರೊಂಡು ಅಮ್ಮಲ್ಲಿರೋರು ಅಮ್ಮಲ್ಲಿರು ಗೈಸವೆ ಎಲ್ಲೇ ಅನ್ಪೇವೆ ಅಂಚತ್ತಿ ಬನ್ನವ್ರು ಒಟ್ಟು ಬರ್ಬೇದಾರ ಶಾಲೆ ಬನ್ನಾಗ ಬೇತೆ ಎರಲೆಜ್ಜಿಂದ ಬರ್ಪೇದ ಓ ಕಳ್ಳ ಇನಿ ಬಾಯ್ ಬುಣ್ಣಿ ಗೈಸ್ ಇತ್ನಟೆ ನಡ ಪಂತಜಿ ತುಲ್ಲಿಗೆ ಒಟ್ಟು ಬರ್ಪಿದ್ದಂದೆ ಹೆಂಗ್ ಗೊತ್ತ ನಾನು ಸೈಕಲ್ ನೂಕೊಂಡೆ ಬರ್ಪೇದ 2 ಜನಕ್ಕೆ ಇಜ್ಜಿಂದ ಬೇಗ ಬರ್ಪನತ್ತ ಹಿಂಗೆ ಸತ್ಯದ ಹೆಂಗೆ ಇನ್ನೇ ಗೊತ್ತೇನಿವೇನ ಲವ್ ಸ್ಟೋರಿ ಶಾಲೆದ ಬೊಕ್ಕದ ಆಲೆಜ್ಜಿ ಮಾರೆ ಅತ್ತೆ ಅವು ಪೊಕ್ಕಡೆಂಜಿ ಗಮ್ಮ ಟೈಮ್ ಪಾಸ್ ಅತಿ ಅಂತ ಆತನ ಬರ್ಡೇ ಪೂರ ಗಿಫ್ಟ್ ಪೂರ ಕೊರ್ಪಿದ್ದಾರೆ ಇಜ್ಜ ಪಂಚಪುರ ದಾಲೆಜ್ಜಿ ಆಟೋಗ್ರಾಫ್ ಪೂರ ಮಲ್ಪಿದ್ದಾರೆ ಆಟೋಗ್ರಾಫ್ ದಾಲೆಜ್ಜ ಆಟೋಗ್ರಾಫ್ ಯಾರು ಎಂಡ್ ಮಾತ್ರ ಏತ್ ಫೀಲಿಂಗ್ಸ್ ಆತನಿಗೆ ಬುದ್ಧ ಬಂದಾಗ ಫೀಲಿಂಗ್ಸ್ ಚೂರು ಅರ್ಧ ಕೇಜ ಒಂಜಿ ಅಜ್ಜ ಇಜ್ಜಪ್ಪ ಐದಕ್ಕೆ ಬೇತಲ್ಲ ಲವ್ ಮಲ್ದ ಜರ ಇಜ್ಜಿ ಮಾರೆ ಸುಲ್ಲೊನ್ వచ్చి ಸತ್ಯವಲ್ಲೆ ಲವ್ತ ವಿಷಯ ಇಜ್ಜ ಇಜ್ಜಿ ಬಲ್ಲೆ ಕುಡಂಜ ಆತು ನೀರ್ನ ಆತುಂಡು ಇಜ್ಜಿ ಕುಡಂಜ ಆತುಚ್ಚಿ ಆಂದ ಬಾಕಿ ಏನಪ್ಪ ಆತುಂಡು ಇಜ್ಜಿ ಗೈಸ್ ಗೊತ್ತುಂಡು ಗೈಸ್ ಅವಳ ಕ್ಯಾನ್ಸಲ್ ನೀ ಜನಕ್ಕೆ ಇಕ್ಕಿನ ನಿಜ್ಜಿ ಪೂರ ಪೊಕ್ಕಡ ಟೈಮ್ ಪಾಸ್ ಅಪುರ ಅಂದತ್ತು ಮಾರೆ ಕಣ್ಣು ಬನ್ನೇನೆ ಗೊತ್ತುಂಡದ ಅಪುರ ಪೊಕ್ಕಡ ಐಕಿನ ಅಂತನು ಐಕಿನ ಪಂಪೇರು ಏನ ಪಂಡ ಬಿಂದಸ ಜಾಲಿಯಾ ಎಂಕತೆ ನೆನಪು ಬರೋಂದು ಇಚ್ಚಿ ಮಾರೆ ಏನಪ್ಪ ಅಂದ ಅಟ್ರಾಕ್ಷನ್
ಒಂಜಿ ಅಟ್ರಾಕ್ಷನ್ ಆ ಟೈಮ್ಡ್ ಒಂಜಿ ಅಟ್ರಾಕ್ಷನ್ ಅಪ್ಪ ಆತೆ ಇತ್ತು ಮಿನ್ಯಾಪುಂಡ ಇತ್ತೆಲ್ಲ ಪುಂಡ ಇತ್ತೆ ಕರ್ಮ ಆಪುನ ಅಟ್ರಾಕ್ಷನ್ ಅವು ಅವ್ರ ಮಾಮೂಲಿ ಕೆಲವು ಮಸ್ತ್ ಜನಕ್ಕೆ ಆಪುಂಡಂಚ ಆಯ್ನವ್ ದಿಕ್ಕುಜಿ ಆಯ್ಕು ಪೂರ ದಾದ ಟೆನ್ಷನ್ ಅಲ್ಪರಲ್ಲ ಆಯ್ನವ್ ದಿಕ್ಕು ಜೊತ ಅವು ಪಕ್ಕಡೆ ಅಂತ ಬೊಕ್ಕ ಒಂಜಿ ಏನು ಗೊತ್ತ ಕೆಲವು ತಿಕ್ಕಿನ ತಿಕ್ಕೊಂಡು ಬೊಕ್ಕ ಒಂಜಿ ಪನ್ಪುನ ಆಯನ ಋಣ ಅಂದು ಬೋಡು ಮೈನ್ ಋಣ ಅಂದಿತ್ತಿನ ಪನ್ಮೇತ ಆಗ ಏರ್ನ ಬಯಕದಿರು ಪುತ ಮಲೆ ಬೂರ್ನು ಆಯನನೆ ಬೂರ್ನು ಏತೆ ದುಡ್ಡಿಪ್ಪಡು ಏತೆ ದುಡ್ಡಿಪ್ಪಂದೆ ಗುಲ್ಲಾಡು ಅದಾ ಅಪುರ ಪಕ್ಕಡ ಕೆಲ ಪನ್ಪೆರು ಲವ್ ಸ್ಟೋರಿ ನಂಚ ಪುಂಡಿಯ ಲವ್ ಸ್ಟೋರಿ ನಿಂಚ ಪೊಕ್ಕಡ ಎಂಬ್ರವ್ ನಂಬು ನಿಜ ಇರಿ ನಂಬರ ಕೆಲ ಪನ್ಪೆರುಲ್ಲ ಲವ್ ಮಲ್ತಿನಾಗ ಮಸ್ತ್ ಕಷ್ಟ ಅಂಚ ಲವ್ ಮಲ್ಪನಾಗ ಸೀರಿಯಸ್ ಮದ್ಮೇಲೆ ಒಬ್ಬರು ಪಕ್ಕಡೆನ ಲೆಕ್ಕೊಡು ನಮ್ಮ ಅಕ್ಲಡೆ ಪೋತೂತನ ಆತ ಕೆಲ ಪನ್ಪೆರ ಅದ ಐಕ್ ಪನ್ಯಾನು ಐಕೊಂದು ನಮ್ಮನ ಕಾಲೇಜ್ ಡಿಪ್ನಾಗ ಎಂಚ ಇತ್ತುಂಡು ಕಾಲೇಜ್ ಡಿಪ್ನ ಸೂಪರ್ ಸೂಪರ್ ಪ್ಲೇಸ್ ಅಪ್ಪಗೇನದು ಚೈಲ್ಡ್ಹುಡ್ ಮೆಮೊರಿ ಬಂಡ ನಮ್ಮನೆ ಅನ್ನದೆ ಲವ್ ಸ್ಟೋರಿ ಬಂಡಕ ಕಿನಿಗಿ ನಿಪ್ನಾಗ ಅಪ್ಪ ಟೆನ್ಷನ್ ಬರೋದ ಅಲ್ಲಿ ಇಜ್ಜಂಡತ ಬಿಂದಸ್ ಬಿಂದಾಸ್ ಓಡೆಗ್ಲ ಪೋಲಿ ಓಡೆಗ್ಲ ಬರಲಿ ಏರ್ಲಗ ಏನು ಚೇರು ಇತ್ತಂಚ ಎತ್ತು ನಮ್ಮನೆ ಮಿತ್ತೆ ಬಾರ ಬತ್ತು ಕುಲ್ಲುನಾಗ ಅಪ್ರ ಅಂತಂತೆ ಟೆನ್ಷನ್ ಅಪ್ಪ ಹೇ ಯಾನಿ ಮಲ್ಲಾತದಾಯಿ ಕಿಂಜ ನಿಂತದೆ ಅಪ್ರ ಟೆನ್ಷನ್ ಇದ್ದಿದೆ ಎಲ್ಲ ನಿಂತದೆ ಎಲ್ಲ ನಿಂತದೆ ಅಪ್ಪನದ ಮಲ್ಲಾರ ಬಲ್ಲ ಇತ್ತು ಪಂಡ ಅಂಬೇರಿ ಇಪ್ಪನ ಒರಿಮಾಗಿ ಪುರಿಂಬೇರ್ನೇ ದಾವಡತ ಅಪ್ಪಲ್ಲ ಇಜ್ಜೇರಿ ಅಪ್ರ ಟೆನ್ಷನ್ ಅಪ್ಪನದ ಕೆಲ ಬಂದ್ರೆ ಆಗ್ಲಾಗ ಏನೇ ಟೆನ್ಷನ್ ದಾಲ ಟೆನ್ಷನ್ ಇಜ್ಜಿ ಅವು ನಮಗೆ ಗೊತ್ತಿಪ್ಪು ನಮಗೇನು ಸಮಸ್ಯೆ ಪ್ರಾಬ್ಲಮ್ ದಾದ ಅಂದು ಕೆಲವು ಏನು ಅರ್ಥ ಅಂತ ಒಂಜಿ ರಥ ಅದಕ್ಕೋಸ್ಕರ ನಮ್ಮ ಒಂಚೂರು ಆ ಟೆನ್ಷನ್ ಮರಪ್ಪ ಲವ್ ಸ್ಟೋರಿ ಏರ್ನ ಎನ್ನ ಲವ್ ಸ್ಟೋರಿ ದಾಲ್ ಇತ್ತು ಜಿಯ ನಿಜ ಬೇರೆ ಗೊತ್ತು ನಮ್ಮದೆಲ್ಲ ತೂತ ನಮ್ಮದು ಅದೇ ಗೈಸ್ ನಮ್ಮ ನಾನು ಅಂಡ್ ಪನ್ಪೆ ಇರ್ಬರಂತ ಇತ್ತುಂಡ ಇತ್ತುಂಡ ಅಂಚತ್ ಇತ್ತುನ ಅಂಡ ಒಂಜೆ ಬಾರಿ ಅಂಚತ್ ನಿಗ್ಲು ಒಂಜೇ ಬಾರಿ ಇಟ್ಟು ತೋಟದ ಬಾರಿ ಇಟ್ಟು ಒಂಜೆ ಬಾರಿ ಅದಿತ್ತು ಕಂಡದ ಬಾರಿ ಒಂಜೆ ಬಾರಿ ಅಂಕ್ಲ ಸುದೇ ಬಾರಿ ಇಟ್ಟು ಅವು ಅದ್ ನಡಕ್ ಬತ್ತು ಬುರ್ ನೀರು ಅವು ಚಲ್ಲ ಬಿಲ್ಲಿ ಅದು ಉಂಡು ಆತು ಅಂಚಿ ಮಾರಿ ಪೋತಂಚಿ ಮಾರಿ ಪೋತಂಚಿ ಎಂಚಿನೆಯ ನಮ್ಮನ ಮಿತ್ತೆ ಯಾಕೆ ಎನ್ನಿದಿಪ್ಪೆರಿ ಇರ ಪೇಸ್ ತೂತುಜೇರು ನಮ್ಮನ ಏಜ್ ಎಂಚಂದು ಕೆಲವು ಪನ್ಪೆರ್ದ ಐಟ್ ನಮಗೆ ಬಿಂದನ್ ಬರೀ ದಲಿಜ್ಜಿ ಇರಡ್ ಯಾನ್ ಮಲ್ಲನ ಎಲ್ಲಿಯನ ಕೆಲ ಪನ್ಪೆರಿ ಅಲ್ಲಿ ಮಲ್ಲ ಯಾನ್ ತೋರತ್ತೈತೆ ಅಲ್ಲಿ ಮಲ್ಲ ಎಂಚನ್ ಇರ ಏನು ಮನ್ಪರೈಕ್ ಯಾನು ಜೋಡು ಮಲ್ಲನತ್ತೆ ಜೋಡು ಮಲ್ಲ ಪಂಜಿದಲ್ಲೇ ಕೊಲ್ಲ ಅಂಚತಿ ಏಜಿಟ್ ಸೊ ಅತ್ತೆ ಪನ್ನೋಡಿ ಸುಳ್ಳು ಏಜಿಟ್ 2 ವರ್ಷ ಡಿಫರೆನ್ಸ್ ಅತೆ ಹೆಚ್ಚಿನ ಪನ್ಪೆರಿ ಎಂಕ್ರದಲ್ಲ ಆಯ್ತು ಟಯರ್ದಲ್ಲ ಹೆಚ್ಚು ಕಮ್ಮಿ ಇಜ್ಜಿ ಏನ 2 ವರ್ಷಗಾರಿಗೆ ಎಲ್ಲ ಅದಾ ಏಜ್ ಇಲ್ಲ ಒಂಜೆಲ್ಲ ಕುಂಡೆಂಕ್ಲಲ್ಲ ಒಂಜೆಲ್ಲ ಕೆಜಿ 2 ವರ್ಷ ಕಡಿಮೆ ಅಂದ ಅಂಚತ್ತಿಯ ಏಜ್ ಕೂಡ ಒಂಜೆಲ್ಲ ಕೊಂಡು ಅನ್ಪ ಮಲ್ಲ ಹತ್ತು ಬನ್ನಿ ಇರೋದೇ ಮಲ್ಲ ಹತ್ತಂದು ಅವು ಕಡಿಮೆ ಅಂಡ ಮಲ್ಲ ಎಂಚ ಆಪುಂಡು ಅದಕ್ಕೆಲ್ಲ ಪನ್ಪೆರಿ ಅಂತ ಇತ್ತೆ ತೋರಾಯ್ನತ 20 ಇಂಚು ನಿತ್ತ 2 ಜನ ಗಾಳಿ ರಾವಲೆ ಹಾಕಿತ್ತದ ಗಾಳಿ ಬರ್ತಂಡೆ ಇವು ಅವಲೇಪ ಯಾನ್ ರಾವೆ ಈ ರಾದು ಮಂಡ 2 ಜನ ರಾತು ಇತ್ತೆ ಯಾನ್ ರಾವೆ ಈ ಅವಲೇಪ ಇತ್ತು ನಲ್ಪನೆ ಸಾಮ ತಿಂಪೆರ್ ಗೈಸ್ದ ಪನರ ಗೊತ್ತು ಏನು ಗೊತ್ತುಂಡೆ ಕೋರಿ ಮತ್ತೆ ಒಟ್ಟು ಒನಸ್ ಮಲ್ತುಂಡೆ ಏನತ್ತೆ ಬಟ್ಟಲ್ದೆ ಕೆಲ ತುಂಡು 6ನೇ ಬಟ್ಟಲ್ಬೋದು ಇತ್ತುಂಡು ಅರೆ ಜೀವದ ಕೊರಿ ಅಂದದ ಜೀವದ ಕೊರಿ ಜೀವದತ್ತಿಯ ಕಜುಪ್ ಮಲ್ತುನೆ ಒಟ್ಟು ಕುಳಿದು ಒಣಸ್ ಮನ್ಪ್ಲಕ್ಕಿಜ್ಜಿ ಐಕಿ ಯಾನೇನು ಸಪ್ರೇಟ್ ಬೇತನೆ ಕುಲ್ಲುನ 6 ಜನ ಬೇಗ ಒಣಸ್ ಮಲ್ತೇನೆ ಯಾನ್ ಚುಟ್ ಲೇಟ್ ಇತ್ತು ನೆನ್ನ ಬಟ್ಟಲು ಇತ್ತು ಕೋರಿ ಪೂರ 6ನೇ ಹಿಂಗೆ ಪೂರ ಅಂಚದ್ದು ಎನ್ನ ತಿಂದುಂಡದು ಬಟ್ಟಲಿಡ್ದು 6 ಇಂಚು ಆಗ್ತೀರಿ ಅಂಚ ಕೆಲ ಬನ್ಪೇರು ಯೂಟ್ಯೂಬ್ ಮಲ್ತಕ್ಕೆ ಅನ್ ಚಲಾಕತ್ತಂದೆ ಕೀನಂಪ ರಿಯಾಕ್ಷನ್ ಏನು ಕೊಡ್ಪಾರು ಈಜಿನ ಚಲಾಕಿತ್ತು ಜನ ಚಲಾಕಿ ಇಲ್ಲದಾಗಲಿ ಚಲಾಕಿತ್ತ ಪಿದಾಯ್ ವಾರ ಅಂತ ಒಂಚೂರು ಒಡೆಲ್ಲ ಪೋಪುನ ಬಂಡ ಬಜಿಂದು ಜನ ಬೋಡು ಇತ್ತೆಲ್ಲ ಜನ ಬೋಡು ಇಲ್ಲಡ್ ಮಾತ್ರ ಬಡ ಬಡ ಒಡೆಲ್ಲ ಪಾರತ್ತಂಡ ಪೋಪುನ ಪೋಪುಜಿ ನಿಜ ಪೋಪೆ ಬಾರಿ ಕಡಿಮೆ ಜನ ಯಾನ್ ಬರೋಡೆ ಅದ ಬಡತ್ತೆ ಬಾಲ ಎಲ್ಲಿಯ ಇತ್ತೆ ದುಂಬು ಒರ್ತಿ ಏನು ಹೊಡ್ತಿ ಪೋಪೆದಾನೆ ಪೋಪೆ ಒಡೆ ಪೋಪೆ ಇಲ್ಲ ಬರ ಜನ ಇಲ್ಲ ಕೊಂಚ ಪೋಂಡ ಮುಖ್ಯ ಓಡಿ ಪೋಪೆ ಕಡೆ ಪೋಪಿಂದಾನೆ ಕಡಿಮೆ ಅಂಜ ಕೆಲವು ಸುರ್ಕಿಪ್ಪೇರು ಚುರುಕಿಪ್ಪಂದು ಬುಕ್ಕಿರೇನು ಬುಡ್ದು ಪಂಡು ಇರೋನು ಬೇತ ತುಯ್ಯಾರ್ನ ಟೆನ್ಷನ್ ಆಪುಂಡು ಈ ನೋಟಿಗೆ ಒಪ್ಪು ನೀರು ನೋಟಿಗೆ ಬರ್ಪುಂಡು ಅವರ ಪನ್ನಾಡು ತುರ್ಲಾಕ್ಲವರ ಇರೋಡು ಬೇತ ಕಣ್ಣು ಹೊಡಿಯೋರು ಮರೆ ಕಣ್ಣು ಹೊಡಿಯೋಡು ಬಾಡಾಡು ಇರಲ್ಲ ಯಾನು ಪೋನ ಬತ್ತೀಯನ್ ಲೆತ್ತಂಬೋದು ಮದ್ವೆ ಅಂತ ಕಲ್ಯಾಣ ಕೊಲ್ಲೋನೆ ಹೋದು ಆಮೇಲೆ ರೆಡಿ ಅಂಚೆ ಹಿಂಗೆ ಪೋಡಿಗೆ ನೀನು ಬುಡ್ದುವಾರ ಅಂಚ ಬೊಕ್ಕ ದಾದ ಉಂಡ
ಈತ ಬರ್ಡೇ ಬರ ಬರುದಲ್ಲ ಅಲ್ಲ ಪೊಣ್ಣು ಇಜ್ಜಿ ಮಂಚೆ ಪೂರ ದಾಲ ಇಜ್ಜಿ ಬನ್ನಿ ಅಂತ ಅದಕ್ಕೇನಿ ಆಮೇಲೆ ಇಂಚೆ ಪೋನ ಕಾಲೇಜ್ ಪೋನ ಮಾತ್ರ ಬೊಕ್ಕ ಅಂಚೆ ಪೂರ ಓಲ್ಲ ಪೋಪುನು ಪೇಂಟೆಗ್ ತಿರ್ಗಾರ ಅಂಚೆ ಪೂರ ದಾಲ ಇಜ್ಜಿ ಇರ್ನ ಮಿಸ್ಸಸ್ ನಟ್ಟು ಹೋಗಿದಾರ ಮಿಸಸ್ ನೋಟು ಇತ್ತೆ ಮಿಸ್ಸಸ್ ಅತ್ತಾ ದುಂಬು ಅವು ದುಂಬೋದೆ ಪಲ್ಲೆ ದುಂಬು ಓಡೆ ಓದ್ತಾನೆ ಓಡೆಲ್ಲ ಓದ್ತಿದ್ಯ ಇಲ್ಲ ಎಂಕ್ಲಾಡ ಬನ್ನಾಗ ಈಗ ನೋಡಿ ಹೋಗ್ತಾನೆ ಅಂಚ ಅತ್ತಿಯ ಇಲ್ಲಡ ಬನ್ನ ದಾದಕೊನಪ್ಪ ಇದ್ದಾರಿಕೆನ್ನಿ ಇಲ್ಲಡೆ ಬರ್ನಾಗ ಏನ ಬನ್ನ ದಾಲ ಇಜ್ಜಿ ತಾದಕ್ಕೆ ಗುಲಾಬಿ ಬರ ನಿತ್ತುಂಡು ಇತ್ತ ಗುಲಾಬಿದೊಂದುಂಡು ಪೂಜೆ ತೂರ್ ಪೂಜೆದು ಅಂಚನ ಆರ್ನ ಬಲೆ ಕೂರಡಂಡ ಗುಲಾಬಿ ರೇಟ್ ಜಾಸ್ತಿ ಆಯ್ತು ಜೋರು ಬರ್ತಿರ್ಲಿ ಗುಲಾಬಿ ರೇಟ್ ಜಾಸ್ತಿ ಆಯ್ತಂಡು ಅಂಚತ್ತು ಬಣ್ಣಗ ಎಂಚಿನ ಪೂ ಬಂಡ ಇಂಕ್ಲಮ್ಮ ಸೋದರಡೆ ಆತನತ ಅಂಚ ಆರ ಅಂಪಲ ಅಮ್ಮಲ ಸೋದರಡೆ ಆತನ ಇಂಕ್ಲ ಸೋದರಡೆ ಆತನಿ ಅದಾ ಇಂಚ ಇಂಕ್ಲ ಉಂಡಂತ ಕೆಲವು ದಾಸಿ ಪುಂಡು ಎಂಕ್ ಇಂಚಿತ್ತನ ಜ್ಞಾನ ಬೋಡು ಇಂಚಿತ್ತನ ಏಜ್ದ ಬೋಡು ಎಂಕ್ ಇಂಚನೆ ಬೋಡು ಪುರ ಇಪ್ಪುಂಡತ ನಮ್ಮಡ ಎಂಕ್ಲ ಎನ್ನ ಮನಸ್ಸಲ್ಲಿ ಅಂಚನಿತ್ತು ಎನ್ನ ಲಕ್ಕನೆ ಸಪ್ಪುರದ ಎಂಕ್ ಎಂಚ ಬೋಡು ಏಜ್ ಇಡ್ಲಾತಿ ಕೋಪನ್ ಚೂರು ಜಾಸ್ತಿ ಉಂಡು ಅದಕ್ಕೆ ಕೋಪನ್ ಚೂರು ಮೂಗುದ ಕೊಡಿಟ್ಟುಂಡು ಕೋಪಂಡ ಕೋಪ ಎಂಕ್ ಅಂದ್ರೆ ಗೈಸ್ ಎಂಕ್ ಕೋಪಂಡೆ ಅದೇ ಕೋಪ ಅಂತ ಚೂರು ಜಾಸ್ತಿ ಅಂಜ ಬೇತಕ್ಲಡಿಜ್ಜಿ ಏರ್ಲ ಪನ್ಲೆ ಕಮೆಂಟ್ ಮಲ್ಪಲೆ ಕೋಪಂಡು ಒಂದು ತೂಕ ಏರ್ಲ ಕಮೆಂಟ್ ಮಲ್ಪೇರ ತೂಕ ಬಂದಿಪ್ಪುನ್ಯ ಪೇಟೆಡ್ಲು ಗುಣ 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 ಅಂತ ದಿಪ್ಪುನು ಪೇಟೆಡ್ಲು ನತ್ತೆ ಗೈಸ್ ಗುಣ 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 ಕೊಟ್ಟೊಂದು ದಿಪ್ಪುನಾರು ಪೇಂಟೆಡ ಅಂಜ ಅವನ್ ಜಾಸ್ತಿ ಸಾರ್ನ ಗೊನ ಗೊನ ಅನ್ಪುನು ಅವೇಪ ಮರಪ್ಪೂರಿಯ ಗೊನ ಗೊನ ಅನ್ಪುನು ಗೊನ ಗೊನ ಇನ್ನ ಇರ ಕಂಟಲ್ 4 ಗಂಟೆ ಏನ ಗನ ಗನ ಗೊನ ಗೊನ ಅಂಜದ ಬೇಗ ಆಯ್ಜು ನನ್ ಬಗ್ಗೆ ಇಂಚಿನ ಮಾರೆ ಮಗಲ ನಟ್ಟು ಪೊಂಡ ಆವೆ ಗೈಸ್ ಪೇಂಟೆಗ್ ಬೇಗ ಆಯ್ಜು ಎಂಕ್ಲೆ ಪೂರ ರಪ್ಪ ಅದ್ರ ಸ್ಪೀಡ್ ಬರೋಡು ನ ಪೂರ ಅಂಗಡಿ ಏನ ಅಂಗಡಿ ಬಾರ್ಗು ಅಂತ ಬೋಪೆದ್ನ ಅಪ್ಪಗ ಬಾರೆ ಪಂಡ ರಪ್ಪ ಹೋಯ್ತು ರಪ್ಪ ಅರಪ್ನ ಒಯ್ತುದಿ ಬಾರಡು ಪೂರ ಕುಲ್ಲಾರೆಜ್ಜಿ ಕಾಪರೆಜ್ಜಿ ಒಯ್ಪುನ್ ಬರ್ಪುನೆ ಒಯ್ಪುನ್ ಬರ್ಪುನೆ ಅಪ್ಪದ ಕಾಲಡು ಅವ್ರು ಕಾಪರೆಜ್ಜಿ ಅರನ್ನ ಬಾಬುಗಳ ತಿಳ್ಕೇರನುಂಡು ಬಾಬುಗಳ ತಿಳ್ಕೇರನುಂಡು ಅಂಚ ಇಂಕ ಏನ ಫಸ್ಟ್ ಗಿಫ್ಟ್ ಕೊಟ್ಟದ್ದು ಗೊತ್ತ ನೀರಿಗೆ ಏನ ಕೊಡ್ತೇನ ಚೂಟಿ ಬೀಸ್ ಗೊತ್ತ ಹಾ ಪೂರ ನೆನಪಿಜಪ್ಪ ಪೂರ ಆತನ ಹೋತನಂತೆ ಗೈಸ್ ಚೂಡಿ ಬೀಸ್ ತರ್ತೆ 300 ರೂಪಾಯಿ ಆಗ ಟೈಮ್ ಉಂಡು 300 ರೂಪಾಯಿ ಚೂಡಿ ಬೀಸ್ ತರ್ತೆ ನೀರು ಆ ಟೈಮ್ ಉಂಡು 300 ರೂಪಾಯಿ ಏತ ವರ್ಷ ಲವ್ ಮಲ್ತದೆ ಏತ ವರ್ಷ ಮದ್ವೆನೆ ನಾನು ಏತ ಮಾರೆ ಏತ ಕಲ್ಲೆ ಆಜಿಪ್ಪೋಡು ಆಜಿ ವರ್ಷ ಅದ ಎಂಗ್ಲಟ್ ಜಾಸ್ತಿ ಮೆಗ್ದಿನಂಗ್ಲ ಲವ್ ಮಲ್ತ್ ಮದ್ವೆ ದೊಡ್ಡ ಜನ ಮೆಗ್ದಿರ್ಲೇನೆ ಲವ್ ಮಲ್ತ್ ಮದ್ವೆ ಎಡ್ಡೆಡು ಬೋಡು ಲವ್ ಮಲ್ತ್ ಮದ್ವೆ ಅದ ಬಿಂದಸ್ ಬೋಡು ಜಾಲಿ ಬೋಡು ಪಕ್ಕೀನು ಗೊತ್ತಂಡೆ ಕಾಮಿಡಿ ಇತ್ತು ನೆಡ್ಡೆ ಅದ ಮೆಗ್ದಿನ ಗಂಡನ ಆಡು ಮೆಗ್ದಿಯರ್ಲ ಆಡು ಕಾಮಿಡಿ ಬೋಡು ಹೆಂಗೆ ಮೈನ್ ಏನು ಗೊತ್ತಂಡ ಕಾಮಿಡಿ ನಮ್ಮ ಕೇತು ಟೆನ್ಷನ್ ಇತ್ತು ಕಾಮಿಡಿ ಇತ್ತು ಖುಷಿಯ ಪಾತಿರಲ್ಲ ನಮ್ಮನ್ನ ಅರ್ಥ ಮಂತನ್ ಬೇರೆ ಅತ್ತ ಅಂದು ಇತ್ತೆಂಚೀರ ಯೂಟ್ಯೂಬ್ ಯಾರ ಮಿಸ್ಸಸ್ ಮಲ್ತಂದಿರತ್ತ ರೆಡಿ ಅದು ಕುಲ್ಲು ಬರ ಇರ್ನಿಲ್ಲ ಯಾರನ್ನ ಬರ್ಪೇರ್ ಬಂದದ್ದು ಪಾತಿರ ಬರ ಇಜ್ಜಪ್ಪ ಇಜ್ಜಿ ರಂದಿಗೆ ಯಾ ಬಂದಿಪ್ಪು ಏನ ಗಂಡನತ್ತ ಮಾರೆ ಒಂಜಿ ಎಲ್ಲ ಬಂದಾಗ ಕಣ್ಣಣೆ ಒಂಜಿ ಸ್ಟೈಲ್ ಅದು ಬೋಡು ಎನ್ನ ಸ್ಟೈಲ್ ದಾಲೇಜ್ ಸ್ಟೈಲ್ ಬಂತು ಅಂತ ಮೋನದ ಪೂರ ಸ್ಟೈಲ್ ಬಿಡುತ್ತೆ ಅಕ್ಕ ನಕ್ಲು ಮೋನದ ಪರಿಗಣದಲ್ಲಿ ತೊಜ ಹೋಜರ್ದ ತೊಜಪ್ಪಗ ಇದು ಏಪ ಇತ್ತು ಬಟ್ಟೆ ನೋಡಕ್ಕೆ ಏನು ನೋಡ ಅಪ್ಪ ಮೋನದ ಜಪಾರ ಏಪಗ ಅವು ಅಂತದ ಏನೋಡಂದದ ಅಂಜ ಬೊಕ್ಕ ಏನು ಗೊತ್ತುಂಡಿ ಗೊತ್ತುಜಿ ಈರ್ನ ಬರ್ತ್ಡೇ ಕೇಕ್ ಏಪ ಕಟ್ಟಿಂಗ್ ಮಲ್ನ ಡಬಲ್ ಕೇಕ್ ಏಪ ಕಟ್ಟಿಂಗ್ ಮಲ್ತನ ಎತ್ತು ವರ್ಷ ಹೊಡಿರಿ ಅವು 30 ವರ್ಷ ಏನ 30 ಇಯರ್ಸ್ 30 ಸರಿ ಏನ ಒಂಜಿ ಲೆಕ್ಕಡು ಒಂಜೇರ್ನ ಲೆಕ್ಕೊಡೆ ಏ ಸುಲ್ಲೆ ವಿಚನ ಎನ್ನ ಬರ್ತಡೆಗೆ ಎನ್ನ ಲೆಕ್ಕೊಡತ್ತ ಕೇಕ್ ಎನ್ನ ಲೆಕ್ಕೊಡೆ ಯಾನು ಒಂಜಿ ಎನ್ನ ಲೆಕ್ಕೊಡೆ ಎನ್ನ ಬರ್ಡೇಗೆ ಮೇರೆ ಕೇಕೆ ಒನದ್ದು ಜೇರಿ ಒಂಜಿ ಎನ್ನ ಲೆಕ್ಕೊಡು ಕೇಕ್ ಸೀಜನ್ ಎನ್ನ ಲೆಕ್ಕೊಡು ಕೇಕ್ ಎಂಚ ನನ್ನದ ಬರ್ಡೇ ಪೂರ ಸೆಲೆಬ್ರೇಷನ್ ಬಾರಿ ಗಮ್ಮತ್ ಆತುಂಡತ ಕಾಮಿಡಿ ಆತುಂಡು
ಬೊಕ್ಕೊಂಜಿ ಕೇಕ್ ಬೇತೆ ಇತ್ತಾನೆ ಬೇತೆ ಅರ್ಧ ಕೆಜಿ ವೈಟ್ಸ್ ಕೇಕ್ ಬೇತೆ ಇತ್ತು ಬೇತೆ ಬಂಡ ಮಾವಿನ ಜೋಕು ರಿಲೇಷನೇ ಬೇತೆ ಬಣ್ಣ ರಿಲೇಷನೇ ಅತ್ತ ಅಕ್ಕಡೆ ಗೊತ್ತು ನಮ್ಮ ರಿಲೇಷನ್ ಬಂಡ ಏರ್ ದಾದ ಅಂದು ಅಗ್ಲು ಕೊನ ಕೇಕ್ ಕೊನ ಪಿರಂದ ಹೆಂಗ್ ಗೊತ್ತು ಜಿಗ ಸಿಜಿಂದ ಐಟೆ ಸುಧಾರದಲ್ಲಿ ಜನ ನೇಲ್ ಗುರಿಪಟ್ಟಿ ಅಗ್ಲ ಹೆಂಗ್ ಸರ್ಪ್ರೈಸ್ ಮಲ್ದನ ದುಂಬೆ ಗೊತ್ತಿಪ್ಪುಂಡ ಆ ಕೇಕ್ ಸುಧಾರದಲ್ಲಿ ಏತೊಂಜಿ ಕೇಕ್ ದ ಒರಿದು ಒಂದು ಪೊಕ್ಕಳ ವೇಸ್ಟ್ ಈಗ ಅತ್ಯ ಇತ್ತ ಕೂಡ ಕುಜರ್ ಬಿಡಿ ಜುಟ್ಟು ಕಟ್ಟು ನನ್ನ ಕುಜರ್ ನನ್ನತ್ತೆ ಬುಡಾಡ ಅಂಚಾನೆ ನನ್ನ ಐಕೆ ಬಿಡ್ತುನು ಯಾನ್ ಕೂಜಾಲ್ ಪೂರ ರೆಡಿ ಆದ್ ಬೊಕ್ಕ ನಿಗ್ಲೆ ಪೇಸ್ ಸೋಜಪ್ಪ ಅದನ್ನೆಟ ಇತ್ತೆ ಪೂರ ಬಿಡ್ತೆ ಆಯ್ನ ಐಕೆ ಪೇಸ್ ಸೋಜಪ್ಪ ಪೂರ ಪೂಜೆ ಕಟ್ಟು ಕೂಜಾಲ್ ಪೂರ ಬಿಡ್ತೆ ಮಲ್ಲಿಗೆ ನನ್ನ ಉದ್ದ ಬತ್ತಿ ಬೊಕ್ಕ ಒಂಜಿ ಜೊಟ್ಟು ಕಟ್ಟದು ರೆಡಿ ಅದು ರೆಡಿ ಆದ್ ಇರುತ್ತೆ ರೆಡಿ ಅದು ಒಂಜಿ ಐಕೋತ ಡ್ರೆಸ್ ಗಡ್ಡಲ ಉಡಚ್ಚಯ್ಯ ಗಡ್ಡಲ ಬಿಡ್ತೆ ಗಡ್ಡ ನೆಟೆ ಪುರ ದಾಲಿ ಮುಲ್ಪ ಒಂಚೂರು ಮಾತ್ರದ ಗಡ್ಡ ಆಯ್ಕೊಂಡು ಲಬ್ಬರ ಬಣ್ಣೆಣ್ಣು ಜಾಸ್ತಿ ನೆಟೆ ಪೂರ ಬರೋಡ್ಚು ಅಂತ ಅಂದ್ರೆ ಬರೋಚೆ ಅಂತಾರೆ ನೆಟೆ ಮಾತ್ರ ಏನೇ ಜುಟ್ಟು ಕಟ್ಟದ ಕೂಳಿ ಗ್ಲಾಸ್ ಅದು ಒಂಜಿ ಐಕ್ಪೊಟ್ಟ ಡ್ರೆಸ್ ಬಾರ್ದು ಒಂಜಿ ಲೈವ್ ಮಲ್ತಾರ ನಾಡು ಅವಾಗ ಒಂಜಿ ಲೈವ್ ಮಲ್ಪುಂಡು ಅವಾಗ ಎಂಬೇನ ಅಕ್ಲಿಗೆ ಶಾಕ್ ಹಾಕತ್ತ ಎಂಬೇನ ಮಾರ್ಲೆ ಪನ್ಪೆರಪ್ಪಾಗ ಅಂಚ ಪನೆ ರೆಡ್ಡೆ ಮನಸ್ಸು ದಕ್ಲಿ ಏರು ಪನ್ಪೆರೆ ಏರೋ ದಾದ ಪನ್ಪೆರೆ ಧೈರ್ಯ ಗೊತ್ತು ಆಯ್ತು ನಮ್ಮನೆದಲ್ಲ ಪನೆ ರಂಚ ನಮ್ಮ ಮಾಡ್ದಿರ್ಲ ನೆಡ್ಡೆ ನಂಬತ್ತ ಅಂಚ ಐಕೋಸ್ಕರ ಬನ್ನಿ ಏನ ನೈಟ್ ಇದಲ್ಲ ಕಚ್ ಮಲ್ದರು ಯಾರು ಯಾನ ಕಜಿಪು ನನ್ನ ರೆಡಿ ಆವಡಿತ್ತೆ ಎಂದ ಏನೆಲ್ಲ ಕೊನದ್ರಿ ನೀ ಸಂಡೆ ಆತ ಸಂಡೆ ನಿಕ್ಕು ಒಂಜೊಂಜಿ ವಾರ ದಿನ ದುಂಬೆ ಬರ್ಪುಂಡು ಈಗ ಬಾಬುಲಕ ಶನಿವಾರ ಆತ ನೀ ಸಾಟರ್ಡೆ ಈಗ ದಾದ ಮಲ್ ಸಾಟರ್ಡೆ ದಾಲೆಜ್ಜಿ ತಾನೆ ಇನ್ನಿಬ್ರು ದಾಲೆಜ್ಜಿ ಶನಿವಾರ ಪುರ ದಾಲ ಸ್ಪೆಷಲ್ ಡಿನ್ನರ್ ಇಜ್ಜಿ ಇರ್ನ ಬಡೇದಿತ್ತೆ ಪಂಡ್ರತೆ ಯಾನು ಏನು ಪಂಡರ ಏನು ಪಂಡ ಚಲಕತ್ತು ಯಾನ್ ಅಕ್ಲು ಎನ್ನು ದಿಪ್ಪಿರ ಅಂದ ಮೂಲ ದುಂಬ್ಲ ಅಂಜನ ಇತ್ತಲ್ಲ ನಿಜ್ಜಪ್ಪ ಐಕ್ಯತ ಬನ್ನಿ ಇತ್ತನ ಬನ್ನಿ ಅತ್ತ ನಿಜ್ಜಿ ಬೊಕ್ಕದಾದ ಪೊಕ್ಕಡ ಜನ ಬರ ಬನ್ನರಲ್ಲಿ ಸುಳ್ಳು ಸುಳ್ಳು ಬಣ್ಣ ಯಾನು ಇನ್ನದಲ್ಲ ಬಂಡ ಸುಳ್ಳು ಅವು ಸುಳ್ಳು ಬಣ್ಣ ನಂಗೆ ಇಷ್ಟ ನಿಜ ನಂಗೆ ಬೊಕ್ಕದಾದ ಇಷ್ಟದಲ್ಲಿ ಲೈಕ್ ಕೊಡಿ ಇಷ್ಟ ಲೈಕ್ ಕೊರ್ಲಿ ಎಲ್ಲಿ ಒಂಜಿ ಪ್ರಯತ್ನ ಮಲ್ತಾನೆ ಕಡೆ ಒಂಜಿ ಗಮ್ಮತ್ ಈವ್ನಿಂಗ್ ಒಂಜಿ ಗಮ್ಮತ್ ಪಾತೇರ್ ನಿಂಚಾನೆ ಒಂಜಿ ಬೇಜಾರಾದ ಒಂಜಿ ಟೆನ್ಷನ್ ಆದಿತ್ತು ನಂಗೆ ಜಾಲಿ ಇಪ್ಪಡು ನಮ್ಮನ ಜರ್ನಿ ಪುರ ದಾದಾದ ಆಪುಂಡ ಕಷ್ಟ ಇತ್ತು ನಂಗೆ ಏನ ಬಂಡ ಸುಖ ಇತ್ತ ಕಷ್ಟ ದಾಪನಾರ ಅಪ್ಪುಜಿ ಒಂಜಿ ಟೈಮ್ ಕಷ್ಟ ಇತ್ತಂಡ ಸುಖ ಇತ್ತನ ಕಷ್ಟ ಒಂದೊಂದು ಟೈಮ್ ದುಡ್ಡೇ ಇಪ್ಪುಜಿ ಗತಿ ಇಪ್ಪುಜಿ ಒಂದೊಂದು ಟೈಮ್ ದುಡ್ಡು ಇಪ್ಪು ಅವು ನಮ್ಮ ದೇವರು ಗುಣ ಪರೀಕ್ಷೆ ಮಾಡ್ನಿಗೆ ಎಂಚಿನ ಕೋಟ್ಯಧಿಪತಿ ಇಲ್ಲ ಒಂಜಿ ಟೈಮ್ ಉಡು ನಂಗೆ ಲಾಸ್ ಅದಿಪ್ಪುಂಡು ಆ ಪೂರ ಪನಾರ ಅಪ್ಜಿತ್ತದ ಕಾಲೋಡು ಏನೋ ಗೊತ್ತುಂಡ ನೆಮ್ಮದಿಜ್ಜಿ ಅವಳು ಅಂಜ ಮದಿ ಮೇಲೆ ನೆಮ್ಮದಿಜ್ಜಿ ಇಂಚೆಲ್ಲ ಮಲ್ತೆ ನಂಗೆ ಪೂರ ನಂಬಿಕೆ ಇಜ್ಜಿ ಪನ್ಪನೆ ಪನೋಂದು ಇಪ್ಪಿರು ಪನ್ಪಿರತ ಅಂಡೆದ ಬ್ಯಾಂಡ ಕಟ್ಟಲಿ ದೊಡ್ಡದ ಬಾಯಿ ಕಟ್ಟರ ಆಪುಜಿ ನಾವು ನಿಜ ಪಾತಿರತ ಇತ್ತ ಪನ್ಪಿರತ ಎಲ್ಲದ ಅಂತ ನಾಳೆಗೆ ಒಂಚಿಲಿ ಇರ್ಗುಂಡು ಅಂಚಿಲಿ ಇರ್ಗುಂಡು ಇಂಚಿಲಿ ಆಗ್ಲಿಗೆ ಗೊತ್ತುಜ್ಜಿ ಏನು ಗೊತ್ತುಂಡ ಮಾಂತಿರ್ನ ಇಲ್ಲ ದೋಸೆ ಇಲ್ಲ ತೂತೆ ಎಂದು ಗೊತ್ತೇ ಇಪ್ಪುಜಿ ಪ್ಲೈನ್ ನೀರ್ನಿಲ್ಲ ದೋಸೆ ಅಂದ್ರೆ ಉಂಟಾ ಗೊತ್ತು ನಾನಂಚ ದೋಸೆ ಅಲ್ಪ ಪ್ಲೈನ್ ದೋಸೆ ಪ್ಲೈನ್ ದೋಸೆ ಅಂತಾರೆ ನೀರು ದೋಸೆಯ ಒಂಜಿ ಚೂರು ಬಬ್ಲಿಜ್ಜ ಅಂದೆ ಆಯ್ಕಿಂಚದ ಕೈದರ್ಕೊಂಡು ಡೆಂಜಿದಕ್ಕ ಆಗೈಸ್ ಡೆಂಜಿದಕ್ಕ ಅಂತಂದಿಲ್ಲೇರು ಡೆಂಜಿ ಮಂಟ್ಲಕ್ಕ ಅಂಚ ಎಂಗೆ ಕೆಲವು ಪುರ ಕ್ವಶನ್ ಬರ್ಪುನೆ ಐಕೂರ ಎಂದಿನ ಕೆಲ ಜನ ಎಂಗ್ಲ ರಿಯಾಕ್ಷನ್ ಪುರ ಬೇತ ಗೊರ್ಪುನೆ ಮುಸುಡ್ ಪುರ ಮಲ್ತದು ಯಾವ ಪುದರ್ వచ్చిన వాకి ದಾಯಂದ ರಿಯಾಕ್ಷನ್ ಗೊರ್ಪುರ ಹೆಂಗೆ ಗೊತ್ತಿಜ್ಜಿಯಾ ನಮ್ಮ ಊರಿಯನ್ನೆಲ್ಲ ಮಂಡಾಕರ ಹೋತು ಅಂದಂದು ಯೂಟ್ಯೂಬ್ ಮಲ್ತನೆ ಕೆಲವು ನಂಜಿ ದಿಪ್ಪುನತ ನಂಜಿ ಪುರ್ಜಂತ್ರ ಇಪ್ಪುನ ದಾಲಂ ಎಂಗ್ಲೆಗ್ ಕೆಲವು ಎನ್ನಿದಿಪ್ಪುರ ಹಾಲು ಫೀಲಿಂಗ್ಸ್ ಪುರ ಪಾರ್ದಿತ್ತು ಅಲ್ಲಿಗೆ ಯೂಟ್ಯೂಬ್ದ ಕಡೆ ಹೆಲ್ಪ್ ಮಲ್ತೆ ಕಂಡಿದೆ ಹೆಲ್ಪ್ ಮಲ್ದಿಜರಿ ಹೆಂಗೆ ನಿಜ ಪಾನೋಡಂಟ ಅಂಜೆ ಏರ್ಲ ಹೆಲ್ಪ್ ಮಲ್ದಿಜರಿ ಸಾರಿ ಹೆಲ್ಪ್ ಮಲ್ದಿಜರಿ ಏರ್ಲ ಕೆಲ ಅವಳ ಫೀಲಿಂಗ್ಸ್ ಇಪ್ಪು ಮಕ್ಕಳು ಅಂಚ ಪಾಡ್ವೇರಿ ಇಂಚ ಪಾಡ್ವೇರಿ ಅಂದು ಎಂಕ್ಲ ಯೂಟ್ಯೂಬ್ ಎಂಕ್ಲ ಇಷ್ಟ ತದಲ್ಪರು ಏನ ಪಾತ್ರಲೆ ಎಂಕ್ಲ ಎಂಚನೆ ವೀಡಿಯೋ ಮಲ್ತು ಎಂಕ್ಲ ಎಂಚಂದ ಎಂಕ್ಲೆ ಗೊತ್ತುಂಡು ಎಂಕ್ಲ ಎಂಚಂದ ಎನ್ನ ಕಂಡನೆ ಗೊತ್ತುಂಡು ಅದ ಕಂಡನ ಪರ್ಮಿಷನ್ ಇಜ್ಜನ ಓ ವೀಡಿಯೋಲ ಮಲ್ಪು ಜನ ಐಕ್ಯತಿತ್ತೆ ಆರೇನು ಎತ್ತೊಂದೇ ವೀಡಿಯೋ ಮಲ್ಪನ ಐಕ್ ಕೆಲ ಜನ ಐಕ್ಲ ಬ್ಯಾಡ್ ಕಮೆಂಟ್ ಮಾಡುವೇರು ನಮಕ್
ಅಜ್ಜಪ್ಪ ಇತ್ತ ಏರ್ಲ ಬ್ಯಾಡ್ ಕಮೆಂಟ್ ಪಾಡೊಂದಿಜ್ಜೇರು ಇತ್ತೆ ಕಾಡೊಂದಿಜ್ಜಿರು ಇತ್ತೆ ಪಾಡೊಂದಿಜ್ಜಿರು ಪಾಡೊಂದಿಜ್ಜೇರು ಅಂಚೆ ಮಲ್ತನೆ ಹಾಕ್ಲೇನು ಬ್ಲಾಕ್ ಮಾಡ್ತಾರೆ ಕಮೆಂಟ್ ಪಾಡೊಂದುಲ್ಲೇರು ಇತ್ತೆ ಮಂಡ ಫಸ್ಟಿಗೆ ನಮ್ಮ ಲೈವ್ ಮಲ್ಪರೆ ದುಂಬು ಪನ್ಯಾನು ಏಕ ಮಸ್ತ್ ಬೇಜಾರಾತುಂಡು ಕೆಲವು ಪೂರ ದಾದಾದ ಕಮೆಂಟ್ ಮಾಡ್ನಂಗ. ಓಕೆ ಗೈಸ್ ಬಾಯ್ ಏನ ಗೊತ್ತುಂಡೆ ಗೈಸ್ ಏರ್ ಪೂರ ಎಂಗ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಗಲ್ ಸಬ್ಸ್ಕ್ರೈಬ್ ಮಲ್ತದು ವಿಡಿಯೋ ತುಲೆ ಲೈಕ್ ಕೊರ್ಲೆ ಇಂಚನೆ ಎಂಕ್ಲೆ ಮಿತ್ತು ಸಪೋರ್ಟ್ ಮಲ್ಪಲೆ ಮಾತ್ರೆಗ್ಲ ಬಾಯ್ ಟೇಕ್ ಕೇರ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಇಷ್ಟ ಅಂಡಲ್ ಲೈಕ್ ಕೊರ್ಪ ಮರಪೋಜ್.